ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಶೆಟ್ಟೀಸ್ ಫುಡ್ ಹೆಲ್ತ್ ಬ್ಯೂಟಿ ಯೂಟ್ಯೂಬ್ ಚಾನಲ್. ಮಾತ್ರೆಗಳಿನ ಚಾನಲ್ಗೆ ವೆಲ್ಕಮ್ ಅಂತಂದು ಇನ್ನಿತ ರೆಸಿಪಿ ಮಲ್ಲ ನಂಗಮಿಂದ ಸಾರು ಮಂತೊಂದುಲ್ಲ ನನಗೆ ಎಂಚ ಮಲ್ತೊಂದುಲ್ಲ ಅಂದರೆ ಈ ವಿಡಿಯೋಡು ನಿಖಲ್ ನೋಟಿಗೆಲ್ಲ ಏನು ಶೇರ್ ಮಂತೊಂದುಲ್ಲ. ಇಷ್ಟ ಆಡ ಫ್ರೆಂಡ್ಸ್ ಲೈಕ್ ಮನ್ಪ್ಲೆ ಆಯ್ನಾತ ನಿಕ್ಲ ಫ್ರೆಂಡ್ಸ್ ಆ್ಯಂಡ್ ರಿಲೇಟಿವ್ಸ್ ತೊಟ್ಟಿಗೆ ಶೇರ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪದಿನಕಲು ಸಬ್ಸ್ಕ್ರೈಬ್ ಮಂತದ್ದು ಬರೀ ಟಿಪ್ನ ನೋಟಿಫಿಕೇಷನ್ ಬೆಲ್ ಐಕನ್ ಪ್ರೆಸ್ ಮನ್ಪುನ ಹಿಡ್ದು ಯಾನ್ ಮನ್ಪುನ ಹೊಸ ವೀಡಿಯೋಸ್ ನಿಕ್ಲಿಗೆ ಅಪ್ ಟು ಡೇಟ್ ತಿಕ್ಕೊಂಡು ಆ್ಯಂಡ್ ಈರು ಮಾತಾ ಈತ್ನಟ ಏನು ಚಾನಲ್ನ ಸಪೋರ್ಟ್ ಮಂತೊಂದು ಬೈದರು ಸಬ್ಸ್ಕ್ರೈಬ್ ಮಂತದ್ದು ಅಕ್ಲೈಕ್ ಮಾತ್ರಿಗ್ಲ ಈ ವಿಡಿಯೋ ಮುಖಾಂತರ ನಾನು ಥ್ಯಾಂಕ್ಸ್ ಪನ್ನೊಂದುಲ್ಲ. ಇತ್ತು ತೂಕ ನಮ್ಮ ಸಾರು ಮಲ್ಪರ ಬೋಡಾಪನ ಇಂಗ್ರೀಡಿಯೆಂಟ್ಸ್ನ ನಟ ಉದ್ದ ಬೊಕ್ಕ ಗಿಡ್ಡ ಮೆಣಸು, ಕೊತ್ತಂಬರಿ, ಜೀರಿಗೆ, ಮೆತ್ತೆ, ಸಾಸಿವೆ, ನೀರುಳ್ಳಿ, ಬೆಳ್ಳುಳ್ಳಿ. ಒಂದಿನ ಮಾತ ಏನು ಎಣ್ಣೆ ಪಾರ್ದು ಆಯಿಲ್ ಫ್ರೈ ಮಂತಿಗೆ ತೊಂದರೆ ತಾರೈ ಮಂಜಲು ಪುಳಿ ಓಕೆನೇ. ಒಂದಿನ ಮಾತ ಇತ್ತೆ ನಮ್ಮ ಒಂಚಿ ಬ್ಲೆಂಡರ್ ಜಾರ್ ಮಿಕ್ಸಿಗೆ ಪಾಡೊಂದು ನೀರನ್ನು ತೊಂತ ಪಾಡೊಂದು ಸಣ್ಣ ಕಡೆಗೆ ತೊನ್ಗ ಮಸಾಲ ಏದು ಸಣ್ಣ ಕಡೆಗೆ ತೊಂದರೆ ಆತೇ ನಿಕ್ಕಲ್ನ ಸಾರೆಲ್ಲ ಟೇಸ್ಟಿ ಆದಿಪ್ಪುಂಡು. ನೆಟೆ ಯಾನು ಇಂಗ್ರೀಡಿಯೆಂಟ್ಸ್ನ ಪ್ರಮಾಣ ಪನೊಂದಿಜ್ಜಿ ದಾಯ ಪಂಡ ನಿಕ್ಕಲ್ನ ಮೀನ್ದ ಪ್ರಮಾಣ ಏತುಂಡು ತುಲೆ ಐದು ಮಿತ್ತು ನಿಕ್ಕಲು ಈ ಸ್ಪೈಸಸನ್ನು ಮಾತ ಅಡ್ಜಸ್ಟ್ ಮಂತೊಂಡ ಆ್ಯಂಡ್ ಸೊ ಇದು ಒಂಚು ಮಣ್ಣದ ಬಿಸಿಲಿಗೆ ತೊಂದೆ ಐಕೆ ಉಪ್ಪು ಬೊಕ್ಕ ನೀರುಳ್ಳಿನ ಆ್ಯಡ್ ಮಂತೊಂದ ನೆಟೆ ಬೊಕ್ಕ ಕಡೆಗೆ ತೊಂದಿನ ಮಸಾಲನ್ನ ಆ್ಯಡ್ ಮಂತದ್ದು ಇನ್ನು ಗ್ರೇವಿ ಕನ್ಸಿಸ್ಟೆನ್ಸಿನ ಅಡ್ಜಸ್ಟ್ ಮಂತೊಂದು ಲೆಪಂಡ ಯಾನು ಸಾರು ಮಂತಿನ ಕಾರಣ ಗ್ರೇವಿನ ಒಂಚೂರು ತೆಳುವಾದ ಒಂದು ಬಾಯ್ಲ್ ಆಯ್ರೆ ಮಸಾಲನು ಬಾಯ್ಲ್ ಆಯ್ರೆ ಒಂದು ಇಲ್ಲ ಓಕೆ. ನೆಟೆ ಮಸಾಲ ಮಾತ್ರ ಎಡ್ಡೆ ಬಾಯ್ಲ್ ಆಗೋದು ಆಯ್ನಾತು ಫ್ರೆಂಡ್ಸ್. ಮಣ್ಣದ ಬಿಸಲೆಡೆ ಕಜಿಪ್ ಮನ್ಪುಲೆ ನಿಕಲ್ನ ಹೆಲ್ತಿಗ್ಲೆ ಎಡ್ಡೆ ಬೊಕ್ಕ ಮೀನ್ದ ಕಜಿಪ್ಪು ಏಪಲ ಮಣ್ಣದ ಬಿಸಲೆಡೆ ಮಂತುಂಡ ಐತ ಟೇಸ್ಟೇ ಭಾರಿ ಶೋಕ ಆದಿಪ್ಪುಂಡು. ಬೊಕ್ಕ ಮಲ್ತಿ ಕೂಡಲೇ ನಮ್ಮ ತಿಂದಂಡ ಅವಾತ ರುಚಿ ಆದಿಪ್ಪುಜಿ ಬಣ್ಣ ಒಂದು ಪೊರ್ತಾಯ ಬೊಕ್ಕ ತಿನ್ನೋಡು ಮೇ ಬಿ ನಿಕಲು ಮಲ್ತದ್ದು 1 ಗಂಟೆ ಬುರ್ದು ಮನಸ್ಸೊಟ್ಟಿಗೆ ಸರ್ವ್ ಅಂತ ತಿಂದಂಡ ಮಸ್ತ್ ಲಾಯ್ಕ್ ಆದಿಪ್ಪುಂಡು. ದಯಪಂಡಪ್ಪಾಗ ನಮ್ಮ ಮಸಾಲೆ ಪೂರ ಐಕ್ ಒಯ್ತೊಂದು ಆ ಮೀನ್ದ ಟೇಸ್ಟ್ ಎಲ್ಲ ಎನ್ಹಾನ್ಸ್ ಹಾಕ್ಕೊಂಡು ಓಕೆ. ನೆಡೆ ಕಾಯಿ ಮುಂಚೆ ಶುಂಠಿ ಪಾಡಿನ ಅಗತ್ಯ ಇಜ್ಜಿ ಬೊಕ್ಕ ನೆಟೆ ಸ್ಪೈಸಸ್ಗೆ ತೊಂದಾಗ ಆಯ್ನಾತು ಲೈಟ್ ಆದ ಮಸಾಲೆಗೆ ತೊಂಡ ಯಾವು ದಯಪಂಡ ಈ ಮೀನಿಗೆ ಕಡಕ್ ಮಸಾಲದೆಲ್ಲ ಬೋರ್ಡು ಬಂದು ಇಜ್ಜಿ ಬೂತಾಯಿ ಬಂಗುಡೆಗಾಣ ಅಂದ ಕಡಕ್ ಆದಿಪ್ಪೋಡು ಬಟ್ ನೆಕ್ ಆದಲ್ಲ ಕಡಕ್ ಆದ ಬೋರ್ಡು ಬಂದು ಇಜ್ಜಿ ಇತ್ತೆ ನಮ್ಮ ಎಡ್ಡೆ ಬಾಯ್ಲ್ ಮಸಾಲ ಮತ್ತು ಎಡ್ಡೆ ಬಾಯ್ಲ್ ಆತಂಡು ಇತ್ತೆ ನಮ್ಮ ಸಿಮ್ಮಡ್ ದೀದು ಏನು ಕಟ್ ಮಂದಿ ಒಂದಿನ ನಂಗೆ ಪೀಸನ್ನು ಆ್ಯಡ್ ಮಂತೊಂದಿಲ್ಲ ನಂಗೆ ಬೋಡಾಣ ನಿಕುಲ್ ಇಡಿಯೇ ಪಾಡೊಂದೆ ಅದು ರೆಡ್ ಅಥವಾ ಮೂಜಿ ಪೀಸ್ ಮಂತ ಪಾಡೊಂದೆ ಯಾನು ಮಾತ್ರ ನೆಟ್ಟೆ ಪೀಸ್ ಮಂತ ಪಾಡೊಂದೆ ದಯಪಂಡ ಅವು ಉಪ್ಪು ಖಾರ ಮತ್ತು ಶೋಕು ಒಯ್ತೊಂದು ನಮಕ್ ತಿನ್ನಿರ ರುಚಿ ಆದಿಪ್ಪುಂಡು. ಆ್ಯಂಡ್ ನಿಕ್ಲೆಗೆ ಒಂದೇನೇ ಬೋಡಣ್ಣ ನಿಕ್ಕಲು ಗಸಿಲಕಲ ಮಲ್ಪೊಲಿ ಪಂಡ ಮಸಾಲ ದಪ್ಪದಿದು ಮಲ್ತಂಡು ಗಸಿ ಹಾಪುಂಡು ಬಟ್ ನೆಟೆ ಯಾನು ಸಾರು ಮನ್ಪುನ ಕಾರಣ ಯಾನು ಒಂದು ತೆಳುದಿದು ಮಲ್ತೊಂದುಲ್ಲ ತುಲೆ ಇತ್ತೆ ನಮ್ಮ ಮೀನು ಪೂರ ಏಪಲ ಮೀನು ಬೇಯ್ಪಾನಗೊಂಡತೆ ಮಸಾಲ ಎಡ್ಡೆ ಕೊದ್ದಿ ಬೊಕ್ಕ ಗ್ಯಾಸನ್ನು ಸಿಮ್ ಹಿಡ್ದಿದ್ದು ಮೀನನ್ನು ಪಾಡೊನ್ನೆ ಓಕೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್ಲ್ಡ್ ರೈಸ್ ತೊಟ್ಟಿಗೆ ಸರ್ವ್ ಮನ್ಪೊಲಿ.